ನರೇಂದ್ರ ಮೋದಿ ಸರ್ಕಾರ ಜಾರಿ ಮಲ್ತಿನ ಜಿಎಸ್ಟಿ ಒಂಜೇರು ಪೊಡಿಜಿ 13 ಜಡ್ಲ ಹೆಚ್ಚು ತೆರಿಗೆ ವಸೂಲು ಮಲ್ಪನೆಡಿದ ಅವರ ಸೀದಾ ಗಿರಾಕಿಲೆ ನಮಿತ್ತ ಪುದೇಬೂರೊಂದುಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಪ್ರಚಾರ ಸಮಿತಿ ಗುರುಕಾರ್ಯರು ಧನಂಜಯ ಅಡ್ಪಂಗಾಯ ಪಂತೇರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಪ್ರಚಾರ ಸಮಿತಿ ಗುರುಕಾರ್ಯರ ಧನಂಜಯ ಅಡ್ವಂಗಾಯ ಬುಧಾರ ಕುಡ್ಲಡ್ ಕಾಂಗ್ರೆಸ್ ಭವನಡು ಸುದ್ದಿಕುಟ್ಟಡು ಪಾತೆರ್ದು ಒಂಜಿ ದೇಶ ಒಂಜಿ ತೆರಿಗೆ ಎಂದು ನರೇಂದ್ರ ಮೋದಿ ಸರ್ಕಾರ ಜಾರಿ ಮಲ್ತಿನ ಜಿಎಸ್ಟಿ ಒಂಜಿ ರೂಪೊಡಿಜೆ 13 ಜಡ್ಲ ಹೆಚ್ಚ ಬಗಿತ ತೆರಿಗೆ ವಸೂಲು ಮಲ್ಪನೆಡ್ದ ಅವರ ಸೀದಾ ಗಿರಾಕಿಲೆಗ ಪುದೆ ಬೂರುಂಡು ಬೇರೆದಕುಲು ಉತ್ಪತ್ತಿ ಮಲ್ಪುನಕುಲು ಬೊಕ್ಕ ಜನಕುಲು ನೆಡ್ದು ಕಷ್ಟಗ ಬೂರ್ದೇರ ಜಿಎಸ್ಟಿ ವ್ಯವಸ್ಥೆ ಪಗೆಲ್ ದರೋಡೆ ಎಂದು ಪಂಡೇರ ಲೋಕಡು ಭಾರಿ ಹೆಚ್ಚ ತೆರಿಗೆ ಪಾಡುನ ರಡ್ಡನೇ ದೇಶ ಭಾರತ ಅಂದ ವಿಶ್ವಬ್ಯಾಂಕ್ದ ಟ್ಯಾಕ್ಸ್ ಸ್ಕ್ಯಾನ್ ಕೂಟ ಜಿಎಸ್ಟಿ ಪಿರಪೋಪುನ ಬಗೆತ ವರದಿಡು ಪಂತಡ ಬಿಜೆಪಿ ಈ ಬಗೆಟ್ಟು ಜನಕುಲಿನ ಬದುಕು ಭಂಗದ ಸಾಧಿಗೆ ಪಾಡ್ದಂಡ ಕಾಂಗ್ರೆಸ್ ಅಧಿಕಾರಕ್ಕೆ ಬತ್ತಂಡ ಜಿಎಸ್ಟಿನ ಸರಿಮಲ್ಪುನ ಬಗೆಟ್ಟು ರಾಹುಲ್ ಗಾಂಧಿ ಭರವಸೆ ಕೊಡ್ತೇರ ಕಾಂಗ್ರೆಸ್ ಪಕ್ಷ ಆಯ್ಕೆ ತಯಾರಾದುಂಡು ಧನಂಜಯ ಅಡ್ಪಂಗಯ್ಯ ಪಂಡರ. ಕೇಂದ್ರದಲ್ಲಿ ಸನ್ಮಾನ್ಯ ನರೇಂದ್ರ ಮೋದಿ ನೇತೃತ್ವದ ಸರ್ಕಾರ ಬಂದ ಬಳಿಕ ಒಂದು ದೇಶ ಒಂದು ಟ್ಯಾಕ್ಸ್ ಎಂಬ ಘೋಷಣೆ ಮಾಡಿದರು. ನರೇಂದ್ರ ಮೋದಿ ಅವರು ಜಿಎಸ್ಟಿಯನ್ನು ಜಾರಿಗೆ ತಂದಿನಿಂದ ಈ ದೇಶದ ವ್ಯಾಪಾರಸ್ಥರು ಉತ್ಪಾದಕರು ಮತ್ತು ಪ್ರಜೆಗಳು ಹೈರಾಣವಾಗುವಂತೆ ಮಾಡಿದ್ದಾರೆ. 2018 March 15 ಅಪರಾಹ್ನ 2:18 ವರ್ಲ್ಡ್ ಬ್ಯಾಂಕ್ನ ಟ್ಯಾಕ್ಸ್ ಸ್ಕ್ಯಾನ್ ತಂಡ ನೀಡಿರುವ ವರದಿಯ ಪ್ರಕಾರ ಮೋದಿ ಅವರ ನೇತೃತ್ವದ ಕೇಂದ್ರ ಸರ್ಕಾರವು ಜಿಎಸ್ಟಿಯ ಹಿನ್ನಡೆಯನ್ನು ಈ ಕೆಳಗಿನಂತೆ ಹೇಳಿದೆ. 115 ದೇಶಗಳನ್ನು ಗಣನೆಗೆ ತೆಗೆದುಕೊಂಡಾಗ ಪ್ರಪಂಚದಲ್ಲಿ 2ನೇ ಅತಿ ಹೆಚ್ಚು ಟ್ಯಾಕ್ಸ್ ಇರುವ ದೇಶ ಭಾರತ ಆಗಿದೆ. ಇಬ್ರಾಹಿಂ ಕೋಡಿಜಾಲ್, ನೀರಜ್ ಪಾಲ್, ನಜೀರ್ ಬಜಾಲ್, ಲಾರೆನ್ಸ್ ಡಿಸೋಜಾ, ಎನ್ಎಸ್ ಕರೀಂ ಸುದ್ದಿ ಕೊಟ್ಟುಡಿದ್ದರು.